ನಮಗೆ ಇನ್ನು ಫೇವ್ರೆಟ್ ದೇವರೇ 1 ಇಯರ್ ಜಾಸ್ತಿ ಆಂಡ್. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ഞാനിപ്പോൾ ಪುತ್ತೂರು ಮಾಲಿಂಗೇಶ್ವರ ಟೆಂಪಲ್ಗೆ ಬತ್ತೆ. ಚೆತ್ತೆ ಮೂಡು ಭಯಂಕರ ಬರ್ಸಲ ಇಂದು ತುಲೆ ಮಾಲಿಂಗೇಶ್ವರ ದೇವಸ್ಥಾನದ ಚಿತ್ರಣ ಒಂಜಿ ಶೋಕ್ ಆತನತೆ ಮಸ್ತ್ ಶೋಕ್ ಉಂಡು. ಸೇಮ್ ಅಂಚನೆ ಆತನ ಟೆಂಪಲ್ ದಲಕ. ഞാനിപ്പോൾ ಈಶ್ವರಂಗಿಲಗ್ ಪೋಂದುಲ್ಲೆ ಅಂಚಿತ್ತೆ ಅವಳು ಆನೆ ಮಸ್ತ್ ಟೈಮ್ ಆಂಡ್ ಹನುಮಗಿರಿಗೆ ಇನ್ನ ಫೇವ್ರೆಟ್ ದೇವರೇ ಆಂಜನೇಯ. ಅಂಚ ಆಡೆಗ್ ಪೋಂದುಲ್ಲೆ ಇದೇನ ಗಾಡಿ ಗಾಯ್ಸಿತ್ತೆ ಎತ್ತಿಡೆಗ್ ಇತ್ತೆ ಮೂಲುಲ್ಲೆ ಈಶ್ವರಂಗಿಲಡ್ ಅಂಚ ಆಯ್ತು ಪೋಂದುಲ್ಲೆ ಬಲೆ ತೂಪ. ಪುತ್ತೂರು ಟೆಂಪಲ್ಗೆ ಹೋದಿತ್ತೆ. ಪುತ್ತೂರು ಟೆಂಪಲ್ಗೆ ಪೋನಾಗ ಅಲ್ಲಿ ಚೂರು എടുത്ത് ಕುಳ್ಳದು ದೇವಸ್ಥಾನದ ಅನ್ನಾಗ ಚೂರು ಬರ್ಸ ಚೂರು ಲೇಟ್ ಅನ್ನು ಮಾತ್ರ ಬಂದಾಗ ಬೇಗ ಬರಡು ನೆನ್ನದಿತ್ತೆ. 10 ಗಂಟೆಗೆ ಪಿದರಡು ನೆನ್ನದಿತ್ತೆ ಮುಲ್ಪಡ್ದು ಈಶ್ವರಂಗಿಲಗ ಬರ್ತದೆ ಆಂಡ ಜೋರು ಬರ್ಸಾತು ನಂಚಾನ ಪಿದರ್ದು ನೆನೆ 10 ಗಂಟೆ ತಕ್ಕ ಇತ್ತೆ ಮೂಲುಲ್ಲೆ ಈಶ್ವರಂಗಿಲಗ ಬೈದೆ. ಇತ್ತೇನು ಕೋದಂಡರಾಮ ದೇವರನ್ನ ಅಡೆ ಗುಡಿ ತಡೆ ಪೋಂದುಲ್ಲೆ ಮಲ್ಲ ದೇವರು. ಅದಾದ ಪಂಡ ನಾನು ಮಸ್ತ್ ಟೈಮ್ ಆಂಡ್ ಬರಂದೆ ಒಂಜಿ 1 ಇಯರ್ ಜಾಸ್ತಿ ಆಂಡ್ ಅಂಚ ಬರ್ಕನಾಂಡ್ ಅಂಚ ಎನ್ನ ಫ್ರೆಂಡ್ ಇತ್ತೆ ಅಖಿಲ್ ಆ ಕಾಲ್ ಮಂತೆ ಬರ್ಪನ ಅಖಿಲ್ ಆಂಡ ಆಯ್ ಕಾಲೇಜ್ ಪೋಯಿ ಅಂಚಿಂಗ್ ಆ್ಯನ್ಲ ತರೇರೆ ಅಂಚ ಆಯನ ಒರಿಯೆ ಬತ್ತನೆ. ಓಕೆ ಬರೋಡು ನಿಂಕ್ ಮಸ್ತ್ ಆಸೆ ಇತ್ತನು ಏ ಪಂಡರ ಪೋಡು ಅಂಚ ಇನಿ ಬತ್ತೆ ಇಡಿ ಆಂಜನೇಯನ ಮೂಲು ನೆಲೆಯರ ಕಾರಣ ಪಂಡ ಇಷ್ಟದ ಪೂರ ಚರಿತ್ರೆನೆ ಉಂಡು. ನಿಗ್ಲ ಬತ್ತ ತೂಲೆ ಗೊತ್ತಾಗುಂಡು ಅಂದೆ. ದೇವ್ರ ಎಂಚ ಬತ್ತು ಮುನ್ನೆಲ ಐನಿಂದು ಪೂರ ಮೂಲು ಡೀಟೇಲ್ಸ್ ಉಂಡು. ಗೈಸ್ ವಿಷಯದ ಮೂಲು ಈ ಕ್ಷೇತ್ರದ ಬೊಕ ಸ್ಥಳ ಪುರಾಣ ಪುರದ ಮೂಲು ಪಾರ್ದೆರ್ ಐನ ಇರ ನಿಗ್ಲಿಗಿತ್ತು ತೂಪ ಆಯಿತು. ಸ್ಥಳ ಪುರಾಣ ಬುಕ್ಕ ಅಲ್ಪ ದೇವರನ್ನ ಪೂರ ದರ್ಶನ ತೂಯೆರಾತೆ ಇತ್ತೆ ಇಂಚಿಗೆ ತಿರ್ತು ಪೋಂದುಲ್ಲೆ ಮುಗ್ಲೊಂಜಿ ಮೂರನೇ ಒಗ್ದಟ್ಟನೆ ಉಂಡು. ಆ ಊಲುಂದು ಕರೆಕ್ಟ್ ಎಂಕ್ ಪ್ಲೇಸ್ ಗೊತ್ತುಜಿ ಚಿತ್ತೆ ಆಡೆಗ್ ಪೋಂದುಲ್ಲೆ ತೂಕ ಟ್ರೈ ಮನ್ಪು ಆಡೆಗ್ ಪಾರ ಆಪುನಂದೆ ಬಲೆ ಎಪ್ಪೋದರ್ಕ ಆಯ್ತು ಆಡೆಗ್ ಪೋಂದುಲ್ಲೆ
ಅಂಡ ಅಲ್ಲಿ ಶನಿವಾರ ಐತಾರ ಮಾತ್ರ ಓಪನ್ ಆಪುನಿಗೆ ಗಾರ್ಡನ್ ಅವು ಧ್ಯಾನಗಿರಿ ಒಂಜಿ ಗಾರ್ಡನ್ ಬರಡಂಜಿ ಅಮಿತ್ ಶಾ ನಮ್ಮ ಮಂತಿರತೆ ಕೇಂದ್ರ ಸಚಿವೆರ್ ಅಂಚ ಅಲ್ಪ ಒಗ್ದಾಡನ ಮಂತಿನ ಪ್ಲೇಸ್ ಅವು ಅಂಚ ಆಡೆಗೆ ಏನು ತೂವೋಡು ನೆನಪಿತ್ತೆ ಮತ್ತೆ ಅಲ್ಲಿ ಬುಡುಪುಜೇರಿಗೆ ಅಂಚ ಆಡೆಗೆ ಪಿದ ಇರ್ದೇನಿಗೆ ಒಂಜಿ ತೂಪವೆ ಬಲೆ ಹೋಗ್ಲಾಡೆಗೆ ರೀಚ್ ಆಗಿ ಬತ್ತೆ ರೀಚ್ ಆಯೆ ಚೂರೇ ಪುಣ ನಂದುವೆ ಪ್ಲೇಸ್ ನಮ್ಮ ವೀರ ಯೋಧೇರ್ನ ಪ್ಲೇಸ್ ಧ್ಯಾನಗಿರಿಲತ್ತು ಧ್ಯಾನಗಿರಿ ಆಡೆಗ್ ಆಂಜನೇಯ ಟೆಂಪಲ್ಗೆ ಬರ್ಪುಡು ಬೊಕ ಮೂಲು ಮುಪ್ಪದ ಪ್ಲೇಸ್ ಬುದರ್ ಅಮರಗಿರಿಂದ್ ಅಂಚ ಯಾನ್ ಧ್ಯಾನಗಿರಿ ಆದಿಪ್ಪು ನೆನ್ನೆ ಅಂಚತೆ ಮೂಲು ರಡ್ಡ್ ಪುದರುಂಡಿಗೆ ಅಂಚ ಅಮರಗಿರಿ ಮೂಲು ನಮ್ಮ ವೀರ ಯೋಧೇರ್ನಕ್ಲ್ ಪೂರ ಅಂದ್ ಮಂತನ ಅಂಚ ಗಾರ್ಡನ್ ಪೂರ ತೂಪೆರ ಮೂಲು ಪ್ಲೇಸ್ ಉಂಡು ಆಂಡ ಉಲೈ ಬ್ಯಾರೆ ಆಯ್ಜಿಂಕ್ ಮತ್ತೆ ಪಿದೈರ್ದ್ ತೂಪೆ ಪಂಡ ಉಲೈ ಪೋಂಡಲ ಪಿದೈರ್ ತೂಯಿನಲ ಕಾಂಡ್ ಫುಲ್ಲ್ ಕ್ಲೀನ್ ತೂಯಿ ಆಂಡ ಉಲೈ ಆತೆ ಉಲೈಗ್ ಬೊಕ ಪ್ಲೇಸ್ ಪೋಪುನಲಕ ಆತ್ ಮಲ್ಲ ಒಂಜಿ ಇಜ್ಜಿ ಪಿದೈರ್ದ್ ಪ್ಲೇಸ್ ಕವರ್ ಆಪುಂಡು ತೂಯರೆ ಆಪುಂಡು ಪಿದೈರ್ದ್ ಅಂಚ ಅವ್ಲು ಪೂರ ತೂಯೆ ಫುಲ್ಲ್ ಎದುರುರ್ದ್ ಗೇಟ್ ಬಾರ್ದ್ ಇತ್ತೆರ್ ಮಾತ್ರ ಅನ್ಪುನೆ ಉಲೈ ಎಂಟ್ರೆನ್ಸ್ ಇಜ್ಜಿಗೆ ಶನಿವಾರ ಐತಾರ ಮಾತ್ರ ಪಾರ ಆಪುನಿಗೆ ಮತ್ತನೆಲ್ಲ ಒರಿಯೆ ಚಾ ದಾದಂಪುನೆ ಬೋರ್ ಆಪುಂಡು ಒರಿಯೆಗೆ ಪಾರ ಪಂಡ ಫ್ರೆಂಡ್ ಇತ್ತೆ ಆಗ್ ಸಡನ್ ಯಾನ್ ಚೂರು ಕಾಲ್ ಮಂತುನ ಲೇಟ್ ಆಂಡ್ ಅಂಚ ಯಾನ್ ಚೂರು ತುಂಬು ಕಾಲ್ ಅಂಚುದು ನಾ ಬತ್ತುದುವೆ ಅಂಚ ಕಾಲೇಜ್ ಇತ್ತಿನತಿ ಅಂಚ ಬೊಕ ನಮ ಉಂತಪುನ ಅಂದು ಆಪುಂಡು ಐಕೆ ಯಾನ್ ಬೊಕ ಪೋಲೆನಂಡೆ ಯಾನ್ ಒರಿಯೆ ಬತ್ತೆ ಪ್ಲೇಸ್ ಪೂರ ತೂಯೆರತೆ ಗಾಯ್ಸ್ ನನ ಇತ್ತೆ ಗೋಶಾಲೆ ಒಂಜಿ ಉಂಡು ಮೂಲೆ ದೇವಸ್ಥಾನದ ಎದುರುಡು ಅಂಚ ಆಡೆಗ್ ಪೋವೊಂದುಲ್ಲೆ ಬಲೆ ಅವಳು ತೂಪವೆ ಉಂಟು ಇಲ್ಲಿ ದನೆಲ್ಲ ಎಷ್ಟುಂಟು 65 ಉಂಟಾ ಬೇರೆ ಬೇರೆ ಜಾತಿದಲ್ಲ ಬೇರೆ ಬೇರೆ ಜಾತಿದ್ದು ಹೌದಾ ಗೋಶಾಲೆ ಪೂರ ತೀರದೆ ನನ್ನ ಅಭಿದಾಡ್ನ್ಯಾನೆ ಏರ್ ಪೂರ ಎನ್ನ ಚಾನಲ್ನ ತೂತು ಜರ ಸಬ್ಸ್ಕ್ರೈಬ್ ಮಂತ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪಿರ ಮರಪ್ಪು ಓಕೆ ಗಾಯ್ಸ್ ಈ ವಿಡಿಯೋಗೆ ಹೆಣ್ಣು ಮಂತಂದಲ್ಲೇ ಟೇಕ್ ಕೇರ್ ಬಾಯ್